ಅಂಚಿತ್ತೊಂದೊಂತೆ ಎತ್ತರಡುಂಡು ಎಂಕಲ್ನ ಕೈಕ್ ಎಕ್ಕುಜಿ. ಗಾಯ್ಸ್ ಆನಿ ನಿಗಲೆಗ ತೊಡುವೆತ ಚೀ ಎಂಕಲ ದೆಪ್ಪುನಗ ನಿಗಲೆಗ ರಾಣಿ ತೋಯ್ಪಾಯ ರಾತ್ಜಿ ಅಂಡ ದೆಟ್ಟಿತ್ತೆ ರಾಣಿ ದಿಕ್ಕುದುಂಡು. ಗಾಯ್ಸ್ ಇತ್ತೆ ಒಂದು ತುಚ್ಚೊಂದಿಜ್ಜಿ ಅಂಚದಿತ್ತೆ ಜೋಶ್ ಉಲ್ಲೆರ್ ಇತ್ತೆ ಓಡ್ಪಲ ಕೊರ್ಲೆಕ ಒಂಜಿ ಕೈ ಒಂಜಿ ಕೈಗೆ ಕೊರೊಂದುಲ್ಲೆರ್. ಸುಂಬೆಡ ಪಣ್ಣ ಬೇಲೆ ಪೂರ ಆತಲ ಐನ್ ಮುಟ್ಟಿರ ಬೋಡ್ಚಿಂದೆ ಇಂಜೆ ಮುಟ್ಟಿರ ಬೋತು ಕುಟ್ಟೊಂದು ಒತ್ತೆ. ನಮಸ್ಕಾರ ಮಾತರೆಗ್ಲ ಗಾಯ್ಸ್, ನಿಗಲು ಕೋಲು ಚೀಯಟ್ ಐನ ರಾಣಿಗಳ ತೂತಾರ ಇಜ್ಜತ. ಸೊ ಇನಿತ್ತ ವ್ಲಾಗ್ಟ್ ಎಂಕಲ ಸುಳ್ಯದ ಅಡ್ಕರ್ಗ್ ಒಂಜಿ ಕೋಲ್ಚಿ ಉಂಡು ಅಂತಿತ್ತೀರಿ ಅಲ್ಲ ಬಿನ್ನೇರ್ ನಿಲಲ್ ಅಂಚಾಡೆಗ್ ಕೋಲ್ಚಿಯನ್ನು ದೆಪ್ಪೆರ ಪೋದುಲ್ಲ. ಎಂಕಲ ಬೊಕ್ಕ ಈ ತೊಡುವೆ ಬೊಕ್ಕ ಮೊಜೆಂಟಿ ದೆನ್ನು ಪೂರ ಸುಮಾರು ದೆತ್ತದ ಕುಡೇರ್ತ್ ಬೊಕ್ಕ ಈ ಪುಂಚಾರ್ತಂದು ಪೂರ. ಈ ಕೋಲ್ಚಿಯನ್ನು ಎಂಕಲ ಒಂದು ಲೈಫ್ ಫಸ್ಟ್ ಟೈಮ್ ದೆಪ್ಪುನ ಅಂಚ ಎಂಚ ಇತ್ತೆ ಎಕ್ಸ್ಪೀರಿಯನ್ಸ್ ಆಪುನೊಂದು ಗೊತ್ತಿಜ್ಜಿ. ಅವತ್ತಂತ ಇತ್ತೆ ಜವನರ್ ಪೂರ ಉಲ್ಲೆರ್ ಅಗಲಿನ ಬೇಲೆ ಪೂರ ಗೊತ್ತುಂಡದ ನಿಗಲಿಗೆ ಪೂರ ಕುಟ್ಟವಣ್ಣ ಪೂರ ಉಂಡು. ಸೊ ಇನಿತ್ತ ವ್ಲಾಗ್ಟ್ ಎಂಕಲ ನಿಗಲಿಗೆ ಒಂಜಿ ಕೋಲ್ಚಿಯನ್ನು ದೆತ್ತದು ತೋಯ್ಪಾವಂದಿಲ್ಲ. ಸೊ ಪೋಯಿತ್ತೆ ನಮ. ಗಾಯ್ಸ್ ಇತ್ತೆ ಎಂಕಲ ಲೊಕೇಶನ್ಗೆ ರೀಚ್ ಆತ. ಮುಗುಲು ಜವನೇರ್ಲು ಉಲ್ಲೇರು ಬೆತ್ತಡಿ ಒಂದು ಕೋಲ್ಚಿಯ ಮುಲ್ ತೋಲ್ ನಿಗಲೆ ತೋಜೊಂದಿಪ್ಪು. ಗಾಯ್ಸ್ ಬೊಕ ಎಕಡೆ ಪನ್ನಲೆಕ್ಕನೆ ಎಂಕಲ ಒಂದು ಕೋಲ್ಚಿಯ ದೆಪ್ಪುನ ಒಂದು ಲೈಫ್ ಡೇ ಫಸ್ಟ್ ಟೈಮ್ ಅಂಚಿತ್ತೆ ತೋಲಿ ಮುಲ್ ತೋಜೊಂದಿಪ್ಪು ಅಂತೆ ಈಟದ ಕೋಲ್ದ ಬಲ್ಲೆಟ್ ಉಂಡು. ಸೊ ಇತ್ತೆ ಫಸ್ಟಿಗೆ ದೆಕ್ಕಂತೆ ಪುಗೆ ಪಾಡ್ತು ಐನ ಕೆಲೆಂಜಿನ ರಾಪತ್ ಬೊಕ್ಕ ಐನ ಅಲ್ಪ ಮೆಲ್ಲಂತೆ ಬರ್ತದೆ ಬೊಕ್ಕ ಕೊಯ್ಯರ ತೂಕ. ಅಂಚಿತ್ತೆ ಫಸ್ಟ್ ಒಂಜಿ ಸೂಟೆಡ್ ಒಂಜಿ ಪುಗೆ ಪಾಡ್ರಗ ಒಂಜಿ ಸೂಟ ರೆಡಿ ಅನ್ಪುಗ. ಗಾಯ್ಸ್ ಇತ್ತೆ ಒಂಜಿ ಸೂಟ ರೆಡಿ ಆತಂಡೆ ಬೊಕ್ಕ ಮಡಲೊಂಜಿ ಬೂರ್ನ ವೆತ್ತನೆ ಮೂಲು ದೆಣ್ಣೆ ಐತೆ ಕೆರೆಜ್ಜಂದುಲ್ಲ. ಗಾಯ್ಸ್ ಬೊಕ್ಕ ಕೋಲ್ಚಿಯಟ್ ಒಂದು ಬಜ್ಜೈ ಕೋಲ್ಚಿಯ ಬೊಕ್ಕ ಎರ್ಮೆ ಕೋಲ್ಚಿಯ ಉಂಟು ಸುಮಾರು ಉಂಟು ಐಟ್ಲ ಟೈಪ್. ಅಂಚ ಇತ್ತೆ ಒಂದು ಒವ್ವೊಂದು ಕೇಳೋಡ್ಚಿ ದಾಯಗಂಡ ಒವ್ವೊಂದು ಎಂಕರೆಗೆಲ್ಲ ಗೊತ್ತಿಜ್ಜಿ. ಅಂಚ ಅವು ಕುಟ್ಟುನ ಅಂತ ಮಂತೆಲ್ಲ ಗೊತ್ತಿಜ್ಜಿ. ಅಂಚ ಇತ್ತೆ ಒಂದು ಮಾಸ್ಕ್ ಪೂರ ಪಾತ ಇತ್ತೆ ಸೂಟ್ ಎಲ್ಲ ರೆಡಿ ಆತಂಡೆ ಕಲಿ ಇತ್ತೆ ಪೋಂತುಲ್ಲ ಬಲೆ ತೂಕ ಐನೆ ಸಿಚುವೇಶನ್ ಎಂಚ ಉಂಡು ಕಾಣುತ್ತೆ. ಗಾಯ್ಸ್ ಇತ್ತೊಂದು ಮುಲ್ ತೂವೊಳಿ ಎಂಕಲ ಬಲ್ಲೆ ಪೂರ ಕ್ಲೀನ್ ಮಂತಾಂಡ್ ಐಕ್ ಎಲ್ಲೇಟು ಗೊತ್ತಾಂಡಿತ್ತು ಎಂಕಲ ಬತ್ತದಂದು ಎಲ್ಲೇಟು ಅಂತೆ ರಿಯಾಕ್ಷನ್ ಕೊರವಂತುಲ್ಲ. ಅಂಚ ಇತ್ತೊಂದು ಎತ್ತರಡುಂಡು ಎಂಕಲ್ನ ಕೈಕ್ ಎಕ್ಕುಜಿ ಅಂಚ ತೊಂತೆ ಬಂಗ ಇತ್ತೊಂಜಿ ಸೂಟ ರೆಡಿ ಮಂತದೆ ಎಕ್ಕೊಂತೆ ಪುಗೆ ಕೊರ್ಕ ಪುಗೆ ಕೊರ್ತಾನಿರ್ತು ಅವು ರಾಣಿರ್ತು ಬುಕ್ಕ ಓ ಈಡೆಗೊಂತೆ ಬರ್ತತು ಈಡೆಗೆ ಬರ್ತದೆ ಐನೊಂಜಿ ಪಾತ್ರಡ್ ಕೊಯ್ತು ಬುಕ್ಕ ಕೊಂತು ಪೋಯಿ ಒಂದು ಪ್ಲಾನ್ ಒಂದು ಇತ್ತೆ ಎಂಚ ಎಕ್ಸಿಕ್ಯೂಟ್ ಆಪುನೊಂದು ಪಂಡ್ರ ಅಬಜಿ. ಪುಗ್ಯಾಂಡ ಕುಟ್ಟುಜಿ ಅಜಿಗ. ಪುಗೆ ಪಂಡ ಕುಟ್ಟುಜಿ ಅಂಚ ರಾಪುಜೋ ಬುಕ್ಕ ನಿಕ್ಕು ಎಲ್ಲಿ ಬುಕ್ಕ ಬರ ರಾಪುಜೋ ಇಕ್ ಆರೋಲ್ಲ ಇಕ್ ಗಣವ ಮಾತ್ಲೆಗ ಹೊಡಿತೆ. ಗಾಯ್ಸ್ ಬೊಕ ಇತ್ತೆ ಸಮಸ್ಯೆ ದಾದ ಪಂಡ ಇತ್ತೆ ಎಂಕಲೆಗ್ ಕುಟ್ಟುನ ಸಮಸ್ಯೆ ಅತ್ತೆ ಮುಲ್ಪ ಒಂದು ರೋಡ್ ಸೈಡ್ ಮುಲಿಂಚಿ ಇತ್ತೆ ಶಾಲೆ ಬುಡ್ಪುನ ಟೈಮ್ ಇಲ್ಲ ಮುಲ್ಲ ಜೋಕುಲು ಪೂರ ಪೋವೊಂದುಲ್ಲೆರ್. ಅಂಚ ಎಂಕಲೆ ಕುಟ್ಟುನ ತೊಂದರೆ ಎಂಕಲ್ಟ ಮಾಸ್ಕ್ ಉಂಡು ಇತ್ತೆ ಜೋಕುಲೆಗ್ ಕುಟ್ಟುನ ಸಮಸ್ಯೆ. ಅಂಚಾತ್ ಇತ್ತೆ ಒಂಜಿ ಮೀನ್ ತಾರ್ಲ ಬತ್ತದೇರು ಮೀನ್ ತಾರ್ ಪೋಯಿನೆಟ ಕಾಪುನ ಅತ್ತು ಪುಗೆ ಪಾಡ್ನನ ಅಂದ್ ಇತ್ತೆ ಅಂದಾಜು ಬಂದೊಂದುಲ್ಲ. ಇತ್ತೆ ಸೂಟೆ ಪೊತ್ತದಾತುಂಡೆ ಬಾವೆ ಇತ್ತೆ ಬಲಿತೊಂದುಲ್ಲೆರ್ ಅರೆಗ್ ಪೋಡಿಗ್ಯಾಂಡ್ ಉಂಬೆಂಜಿ ಮಾಮೂಲಿ ತಲೆಕನೆ ಎಂದೆನ್ ಏ ಐನ ತಕ್ಕಲೆ ತಕ್ಕಲ ತಕ್ಕಲ ಐನ್ ತಕ್ಕಲ ಐಡು ಪುಗೆ ಪುಗೆಯಾರು. ಗಾಯ್ಸ್ ಬುಕ್ಕ ನನ್ನ ಒಂಜಿ ವಾರ ಒಂದು ಬ್ಲಾಗ್ ಅಪ್ಲೋಡ್ ಆಯ್ಜಿನಂಡ ನೆಂತನ್ಲೆ ಎಂಕಲ್ಲ ಮೋರೆಗ್ ಕುಟ್ಟುತು ಮೋರೆ ತೂವೆರಗ ಆವಂತ್ಲೆಗ ಆತನ ಬಂಡದೆ. ಇತ್ತೆ ಮುಗುಲು ಗಣ ಮಾಡ್ಲಕ್ಕೆ ಇತ್ತೆ ಪುಗೆ ಪಾಡೊಂದುಲ್ಲೆರ್. ಇಂಚಿತ್ತಿನ ಪುಗೆಕ್ ನಮಕ್ಕೆಲ್ಲ ಬರ್ಲಿ ಕುಲ್ಲೆರಗ ಇತ್ತೆ ಎಂದು ಇಂದು ದೆಟ್ ಪಾಡೋಣ ಅಂದೆ ನಾ ಮಾಸ್ಕ್ ಹೋತಾನೆ ನಾನು ಇಕ್ಕಿ ಕೊರೊಡ್ಚಿ ಅಡಿಕ್ ಕೊರೊಡೈನ ಮುಟ್ಟ ಕೊರ್ಚ ಐಕ್. ಗಾಯ್ಸ್ ಇತ್ತೆ ಎಂಕಲ ಮೂಲು ಪುಗೆ ಕೊರೊಂದುಲ್ಲ ಇದೆ ರಾಪುನದಲ ತೋಜ್ಜೆವು ಒಂತೆ ಪೊರ್ತ ಆಡು ಐಕೊಂತೆ ಎಂದಾಪುಂಡು ಸಫಗೇಟ್ ಆಪುಂಡು ಐಕ್ಲ ದಮ್ಮದ ತನ ರಾಪುಜಿ ಅತನಗ ರಾಪುಂಡು ಬೊಕ್ಕ ರಬಕ್ಕ ಕೊಯ್ಕ ಬಾ ಒಂಜಿ ಪಾತ್ರ ಒಂತಾರ ಪರ ಪಾತ್ರಲ ಚೂರಿಲ್ಲ. ಗಾಯ್ಸ್ ಬೊಕ್ಕ ನಿಗ್ಲೆನಲ್ಲ ಇಂಚ ಕೋಲ್ಚಿ ಉಂಡು ಅಂತ ಕೋಲ್ಚಿ ಅದ ನೆಯ್ ಬೋಡು ನಂಡ 25ಕ್ಕೆ ದುಂಬು ದೆಪ್ಲೆ ದಾಯಗಂಡ 25ಕ್ಕೆ ಬತ್ತನಾಚೆ ಅವು ಆಯ್ನೆಡ್ದು ಬೊಕ್ಕ ನೆಯ್ ಪತ್ತು ಪೋಪುಣಿಗೆ ಅಂಚ ಮಂತ ಪನ್ಪೇರು. ಇತ್ತೆ ಪುಗೆ ಪಾಡೊಂತುಲ್ಲೆ ಮುಲ್ ಸಾಗರ್ ಮೆದ್ಕೊಂದಿಜ್ಜ ಕೈ ಬಾಡಿಗಾರ ಕೈ ಇಟ್ಟೆ ಮೆಲ್ಲ ತೂಕ ಉಚ್ಚಿನದ ಒಂಜಿ ರಡ್ಡು ಆಲ್ಮೋಸ್ಟ್ ಪುಗೆ ಪಾಡಿ ಒಂತೆ ಮಿತ್ತು ಪೋತುನು ಅಂಚೆ ತೆಲ್ಲೆಡ್ ಕೈಟ್ ತಂದುಲ್ಲೆ ಒಂಜಿ ಕುಟ್ಟುನ ಎಜ್ಜಾನ್ ಒಂಜಿ ಎಕ್ಸಾಮ್ ಅನ್ಕೊಂದುಲ್ಲ ಇನ್ನ ಪುಂಡಿದ ಲೆಕ್ಕ ಕೈಟ್ ಬರೋದುಂಡು ಪುಂಡಿದ ಲೆಕ್ಕ ಕೈಟ್ ಕುಳ್ಳುನ ಮಾತ್ರ ಸಮಸ್ಯೆ ಒಯ್ಪುಗೆ ಪಾರಂದದ ಜೋಲಿ ಜೋಲಿ. ಕುಟ್ಟು ಜನ ರಾಪು ಜನ ರಾಪುಂಡದ ಜನ ಆಯ್ಕೊಂಡು. ರಾಣಿ ಬುರಿಪುಂಡು ಅವ ಅಂಚ ದಿಕ್ಕನು ನಂಗೆ. ಕುಟ್ಟದೇನೊಂದು. ಮುಳ್ಳು. ಮುಳ್ಳು ಜಗಿ. ಗಾಯ್ಸ್, ಇತ್ತೆ ಕೈಟ್ ಪೂರ ಪತ್ತಿ ಅದ ಅಲ್ಲ ಕುಟ್ಟೊಂದಿಜ್ಜಿ. ಅಂಚಾತ ಆಂಡ್ಲ ರಿಸ್ಕ್ ದೇತನ್ನ ಬೊರ್ಚಿ ಮಾಡ್ತು. ಮೂಲು ಉಂತೆರ್ಲ ತೂವೊಲಿ. ಮೂಲು ಏನು ಇದು ಕಾರ್ಗೆ ಬಲ ಬಾಡ್ತು ನಂದು. ಇತ್ತೆ ಬುಂಡು ನಂಡ ಅನ್ನೆ ತಿರ್ತೆ ಪುಗೆ ಬಾಡೊಂದುಲ್ಲ ಇತ್ತೆ. ರಾವಣದ ರಾವ್ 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 ಈ ಪುಗೆ ಬಾಡು, ಪುಗೆ ಬಾಡು. ಗಾಯ್ಸ್, ಒಂದು ಕುಟ್ಟು ಜಿಂದ ಅನ್ಪುಣ ಪೊಕ್ಕಡೆ ಒಂದು ತೂಲೆ. ಮುಳಿತೆ ಕುಟ್ಟು ಅಂತ ಉಂಡು. ಒಂಜಿ ಕುಟ್ಟುಂಡಿತ್ತೆ ಸಾಗರ್ಗೆ. ದೆನ್ನ ಮುಳ್ಳು ತೋಜೊಂದಿಪ್ಪು ಎಲ್ಲಿಟೆ. ನನ್ನ ಕೈ ಕುಚ್ಚಿದಂడి ಎಲ್ಲಿಟೆ. ಅಂತೆ ಜಾಗ್ರತೆ ಕೆಲಸ ಮನ್ಪುಕ ನಮ್ಮ ಇತ್ತೆ. ಬೊಕೈತೆ ಅನುಪು ಬರ್ತಿದೆ ಮೂಲು. ಇದಾಯ್ ಬರ್ತನೈತಿ. ಕುಟ್ಟು ಜಿಂದ ಗರ್ದಿಡ್ ಬರ್ತದೆ. ಇತ್ತೆ ಕುಟ್ಟರು ನನ್ನಂಗೆ ಇತ್ತೆ ಎಲ್ಲಿಟ್ಟು ಲೆಕ್ಕಾಚಾರ ಅಲ್ದೊಂದುಲ್ಲೆ. ಬೊಕ ಇತ್ತೆ ಗಾಯ್ಸ್, ಮೂಲು ಅನುಪು ಇತ್ತೆ ಸ್ಟ್ಯಾಂಡ್ ಗೊಂತತ್ತ. ಮೂಲು ದೆನ್ನ ಮಿತ್ತು ಒಂದೊಂದಿತ್ತು. ಒಂದು ಅಂತೆ ರಿಸ್ಕಿ ಜಾಬ್. ಒಂದು ಬೂರ್ ನಡೀತಂಡೆ. ಅಂಚೆ ಒಂಜಿ ಸ್ಟ್ಯಾಂಡ್ ದೀರ್ತ್ ಇತ್ತೆ ಅನುಪು ಪುಗೆ ಬಾಡೊಂದುಲ್ಲೆ. ಬೊಕ್ಕ ಇತ್ತೆ ದೆಟ್ಟ್ ಪ್ರಜ್ವಲ್ ಒರಿ ಬಾಕಿ ಗಾಯ್ಸ್. ಬೊಕ್ಕ ಮುಗುಲು ಜವನೆರ್ ಎಂಚ ಬಂಡ ಮುಗುಲು ಪೊಯ್ಯೆಟ್ ಪೊಗುಲು ತಿನ್ನೋಗ್ಲೆ. ಪೊಯ್ಯೆಟ್ ಪೊಗುಲು ತಿನ್ನೋದಂಡ, ಪೊಯ್ಯೆಟ್ಲ ಉರ್ಲು ತಿನ್ನೋಂದ ಆತೆ ಚಾಲು ಮುಗುಲು. ಓ, ಇತ್ತೆ ರಾವೊಂದುಂಡು. ಒಂಜಿ ಒಂಜಿ ಕುಟ್ಟುದುಂಡು ಸಾಗರ್ಗ್. ಅಂಡ ತೊಂದರೆ ಜವ್ ಮಲ್ಲ ಬೇಲೆ ಬೇನೆ ಆತು ಜಾಯ್ಗ್. ಅಂಚ ಭಯಂಕರ ಚಾಲು. ಒವ್ವು ಬೇಲೆಟ್ಲ ಮಗಳು ಉಸ್ಸಾರುಲ್ಲೆರ್. ಫಸ್ಟ್ಗೆ ಪೋಡಿಗೆ ಅಂಡ್ ಕುಟ್ಟುಂಡು. ಇತ್ತೆ ಪೋಡಿಗೆ ಹೆಜ್ಜಿ ಇದಾಯ್ತು. ಪತ್ತೊನ್ನತ್ತು ಒಯ್ಪೈನ ಕೈತೆ ಅಂಚ. ಅಂದೆ. ಉಚಿಯದ. ಗ್ಲೌಸ್ ಕೊರು ಒಂಜಿ, ಒಂಜಿ ಗ್ಲೌಸ್ ಕೊರು. ಫುಲ್ ದೆಪ್ಪೆ. ಗಾಯ್ಸ್, ತೂಲೆ, ಒಂದು ಕೈಟುಂಡು. ದಾಲ ತುಚ್ಚೊಂದಿಜ್ಜಿ, ದಾಲ ಮಂತಲ್ಲ. ಗಾಯ್ಸ್, ಇತ್ತೆ ಒಂದು ತುಚ್ಚೊಂದಿಜ್ಜಿ. ಅಂಚದಿತ್ತೆ ಫುಲ್ ಜೋಸ್. ಜೋಶ್ ಉಲ್ಲೆರ್. ಇತ್ತೆ ಓಡ್ಪಲ ಕೊರ್ಲೆಕ ಒಂಜಿ ಕೈ ಒಂಜಿ ಕೈಗೆ ಕೊರೊಂದುಲ್ಲೆರ್. ಇತ್ತೆ ತುಚ್ಚಿನ ಬುಕ್ಕ ಮೋರೇನ ತೂಡ್ರಲ್ಲಿ ಅಂದ. ಗಾಯ್ಸ್, ಆನಿ ನಿಗಲೆಗ ತೊಡುವೆತ ಚೀ ಅಂಕಲ ದೆಪ್ಪುನಗ ನಿಗಲೆಗ ರಾಣಿ ತೋಯ್ಪಾಯ ರಾತ್ಜಿ. ಅಂಡ ದೆಟ್ಟಿತ್ತೆ ರಾಣಿ ದಿಕ್ಕುಂಡು. ಅಂದೆ ಮೂಲು ರಾಣಿ ತೋಯ್ಪಾವೆ ನಿಗಲೆ. ಆತ್ಯ ಗಾಯ್ಸ್, ಮೂಲಿತ್ತೆ ತೂವೊಲಿ. ಒಂದು ಇತ್ತೆ ರಾಣಿ ದಿಕ್ಕುಂಡೆ. ಒಂದಿತ್ತೆ ಮೂಲು ತಿತ್ತುಂಡು ಎದಿತ್ತ. ದೆನ್ನಿತ್ತೆ ಮೆಲ್ಲ ಪತ್ತೆರ ತೂಪ ಎಂಕಲ. ಗಾಯ್ಸ್, ಇತ್ತೆ ಒಂದು ರಾಣಿ ಕೈತುಲ ಉಂಡು. ಇತ್ತೆ ಬಾಕಿದ ಕೆಲವು ಪೂರ ಮೂಲು ಬುಡ್ತಿ. ಒಂದು ಫಸ್ಟ್ ಓ ಅಲ್ಲು ಕುಲ್ಲುದಿತ್ತನಿಗೆ. ಅಲ್ಪ ಕುಲ್ಲುತು ಒಪಾಸೆ ಒಂದು ಮೂಲು ಬತ್ತು ಕುಲ್ಲುನ ಕೆಲೆಂಜಿಲೆ. ಅಂಚಿತ್ತೆ ರಾಣಿನ ದೆಟ್ಟೆ ಬುಡ್ಪೆ. ಒಂದು ಮೂಲು ಸುತ್ತಮುತ್ತ ಒಪಾಸ ಕುಲ್ಲು. ಅಂಚಿತ್ತೆ ಮೆಲ್ಲ ಬುಡ್ಪೆ ದೆಕ್ಕಿ. ಒಂದು ಓಲೋ ಮೂಲು ಗಿಟ್ಟಡೆ ಕುಲ್ಲು ಒಪಾಸೆ. ರಾಣಿಗೆ ಪೆಟ್ಟಾರೆ ಅಲ್ಲಿ. ರಾಣಿಗೆ ಪೆಟ್ಟಾಣದಂಡ ಒಂದು ಒಕ್ಕೆಲೆ ಹಾಲಾಯ್ಲೆಕ್ಕ. ರಾಣಿನೊಂಜಿ ಒಂಜಿ ಗ್ರಾಮ್ ಬಂಗಾರ ತಲೆಕ ತೂಗೊಂಡು ನಿಕ್ಲ ಪತ್ತನಗ. ಇಂತೆ ತೋಲಿ ಗಾಯ್ಸ್, ರಾಣಿಯನ್ನ ಕೈಟುಂಡು. ಒಂದು ರಾಣಿ ನಿಗಲ ಕೋಲ್ಚಿಯದ ರಾಣಿ ತೂದಿಪ್ಪಾಯರೆ. ಒಂದು ಪೂರ ಇನ್ನ ವರ್ಕರ್ಸ್ ಬೀಸ್. ಒಂದು ಪೂರ ಕೆಲಸಗಾರ ನೊಣಕಲೆ. ಒಂದು ಆತ್ ಮಾತ ಕೆಲೆಂಜಿಲೆಗ್ ಒಂಜಿ ನಾಯಕಿ ಪೊಣ್ಣು ಕೆಲೆಂಜಿ ಮಾತ್ರ. ಒಂದು ಒಂದು ಆನತ್ತು, ಒಂದು ಪೊಣ್ಣು ಕೆಲೆಂಜಿ. ಗಾಯ್ಸ್, ಮೂಲ್ ತೋಲಿ, ಎನ್ನ ಕೈಟಂತೆ ನೆಯ್ಲ ಆತಿತ್ತುಂಡು. ಅಂಚದ ಈಡೆಗ್ ತೊಡುವೆ ನೆಯ್ಲ ಬತ್ತುತ್ತಂಡೆ ನೆಯ್ ಪಾರರಾಗ. ಒಂದು ತೊಡುವೆ, ಒಂದು ಕೋಲ್ಚಿಯ. ಗಾಯ್ಸ್, ಇತ್ತೆ ರಾಣಿನ ಒಂದು ಸೂತೆ ಬೆಟ್ಟಿಗೆ ತುಲಾಯಿ ಪಾಡ್ದಿರ್ತ. ಪಂಡ ಒಂದು ಅಲ್ಪರ್ತಿ ಎದಿದ್ ಎತ್ನೆರ್ತ ಬುಕ್ಕ ದೆನ್ ಒಪಾಸ ಐಕ್ಕೆ ಕುಳ್ಳಕ ಪಂಡತೆ. ಅಂಚೆತ್ತೆ ದೆನ್ ಮೂಲ ಐನ ವರ್ಕರ್ಸ್ ಬಿ ಪೂರ ಉಂಡು. ಐನ ಗಿಟ್ಟನೆ ದೀಡ್ಪ ಮೂಲು. ಅತನಗ ಕೆಲೆಂಜಿಲ್ ಪೂರ ಈಡೆ ಬರ್ಪುನ ಚಾನ್ಸಸ್ ಉಂಡು. ಬುಕ್ಕ ನಮಕ್ ಒಂತೆ ಬೇಲೆ ಅನ್ಪೆರೆ ಸುಲಭ ಬಂತು. ಮುಲ್ಪ ದೆನ್ನೊಂತೆ ಪೊರ್ತು ದೀಡ್ತು ಅಲ್ಪ ನಮ ಎದಿ ಪೂರ ದೆತ್ತನೆರ್ತು ಬುಕ್ಕ ಒಪಾಸ ರಾಣಿನ ಆಡೆಗೆ ಬುಡ್ಕ ಅಲ್ಲೇ ಒಪಾಸ ಕುಲ್ಲುನ ಚಾನ್ಸ್ ಉಂಡು. ಕುಲ್ಲುಂಡ ಕುಲ್ಲುಂಡು, ಇಜ್ಜಂಡ ಇಜ್ಜಿ. ಈ ಪರ್ಸೆಂಟ್ ಗಡಿ ಹೊಡೆದ ಫುಲ್. ಗಾಯ್ ಗಾಯ್ಸ್, ಇತ್ತೆ ಅಣ್ಣೆ ಮಾಸ್ಕ್ ದೇಗ ಪಾಡ್ತಾನಂಡ. ಅಣ್ಣನ ಕೆಬಿ ಕೊಂಜಿ ಕಾಯ್ತದಂಡೆ. ಇತ್ತೆ ಕೆಬಿ ಕಿರ್ಮೊಂದುಂಡು. ಅವು ಕುಟ್ಟುಜಿನ ಅನ್ಪುಣ ಪಕ್ಕಡೆ. ನಿಗಲ್ಲ ದೆಪ್ಪುನ ಅಂತ ಜಾಗ್ರತೆ ಕೆಲಸ ಅನ್ಪ್ಲೆ. ಅವು ಕುಟ್ಟುಂಡು. ಅಂಚ ಬಂಡತ್ ಇತ್ತೆ ಎಂಕಲ ಐನ್ ಮೂಲು ಈಟದ ಇತ್ತುಂಡು. ದೆಡ್ನಿಂಚ ಕಟ್ತದೆ. ಮುಲ್ಪರ್ತದೆ ಎತ್ತೊಂದುಲ್ಲ. ಮುಲ್ಪ ಇಂಚ ಕೊಯ್ಂಡು ನಂಡ ನೆಯ್ ಮಸ್ತ್ ವೇಸ್ಟ್ ಆವುದು. ಯಾಕಂದ್ರೆ ಒಂದು ಕೊಯ್ಪುಲ ಗೆಜ್ಜಿ. ಮೂಲು ಫುಲ್ಲು ಬಲ್ಲೆ ಉಂಡು. ಮೂಲು ಪಾತ್ರ ಇರಗಲ ಜಾಗ ಇಜ್ಜಿ. ಅಂಚ ದೆನ್ನು ಮುಟ್ಪರ್ತೆ ಇಂಚ ದೆತ್ತದು ಬುಕ್ಕದೆನ್ನು ಒಂತೆ ಜಾಗದಾಡೆ ಜಾಗ ಇತ್ತು ನಾಡೆ ಗೊಂತು ಪೋತು. ಅಲ್ಪದೆನ್ನು ಕೊಯ್ಕಾಂದು ಇತ್ತೆ ಎಂಕಲ ಮುಲ್ಪ ಅರ್ಧ ಕೊಯ್ತಾಂಡ್ ಕಡ್ತದಾಂಡ್. ನನ ಅಂತೆ ಉಂಡು. ನಾನು ಇತ್ತೆ ಪೊಲ್ತಿನಲ್ಲ ಬರು ಒಂದು. ಇತ್ತೆ ಮೂಲೊಂಜಿ ಈಟದ ಒಂದು ಗೆಲ್ಲುದಾದ ಪೋತುಂಡು. ಒಂದು ಇತ್ತೆ ಎಂಕಲ ಕಡ್ತನ ಮರ ಐಟು ಇತ್ತೆ ಫುಲ್ಲು ಗುಳ್ಳುದ. ಇತ್ತೆ ಕೆಲಂಜಿ ರಾಮದೀಪನ ನಿಗಲೆ ತೋಜು. ಗಾಯ್ಸ್, ಒಂದಿತ್ತೆ ಕರ್ತದ ಆತಂಡು. ಒಂದಿತ್ತೆ ಮುಲ್ಪದಾದ ತೂವೊಂದುಲ್ಲರು. ದೆನ್ನೆರ್ ತಿಂಚಿ ತಿರ್ತು ಒಂದು ದಿನ ಸಂಸಾರ ಹೋಣೆ ದೆಟ್ಟು ಫುಲ್ ಇತ್ತೆ ಒಂದು ಪರಾಗ ಬೊಕ್ಕ ಕೆತ್ತಿ ಪೂರ ತೀರ್ತುಂಡು. ದೆನ್ನೆರ್ತು ಮಿತ್ತದಾಯ್ತುಂಡು ಮೂಲಂಚ ಸೀಲ್ ಮಾಡ್ತು ನಾವು. ಉಂದೀತು ನೆಯ್ಯಿ ನಮೈತೆ ದೆನ್ನೀತು ದೆಪ್ಪುಗ ದೆನ್ನು ದೆತ್ತಿತ್ತು ದೆನ್ನು ಇಂಚನಂಜಿ ಕಟ್ಟರ ಆಪುಂಡ ತೂಕ ದೆಕ್ಕು ಇಂಚನೆ ಕಟ್ಟದು ಬೊಕ್ಕ ಆ ರಾಣಿಯೆಲ್ಲ ಮೂಲೆ ದೀರ್ತು ಬುಡ್ಕ ದೆಟ್ಟು ಬತ್ತದ ಕುಳ್ಳುಂಡು ದಂಡ ಕುಳ್ಳುಂಡು ಇಜ್ಜಿಂದಂಡ ಮೂರ್ಪನ ಮೀನಿ ಸುತ್ತಮುತ್ತಡು ಕುಳ್ಳುಂಡು ದರೊಂದು ಒಕ್ಕೆಲ ಹಾಲಾಪುಜಿ ದಯಕಂಡ ರಾಣಿ ನಮಕ್ ಸೇಫ್ ಆದ ದಿಕ್ಕುಂಡು ಅಂಚ ಅಂಚಿತ್ತ ದೆನ್ನು ಮುಳ್ಪರ್ತಿ ಈತು ಕೊಯ್ತು ನೆಯ್ಯಿ ದುಂಬು ದೆತ್ತುಂಟ ಇತ್ತೆ ಅಂಚಿ ಉಳೈ ಪೋಯಿ. ಗಾಯ್ಸ್ ಸಂಸಾರ ಕೋಣದ ಒಂದು ಭಾಗದ ಅದು ಉಂಡು ಅಯ್ನ ಕೆತ್ತಿ ಪೂರ ಇತ್ತು ನಾವು ಐನ ಪೂರ ದೆತ್ತದಾಂಡು ಇತ್ತೆ ನೆಯ್ಯಿ ಮಾತ್ರ ಇಪ್ಪುನ ಮಾತ್ರ ದೆಟ್ಟು ಮರಟಿಕೊಂದುಂಡು. ದೆನ್ನೆ ಓ ಮುಟ್ಪಡ್ ತಿಂಚ ಕೊಯ್ಕ ಸೋಕುಡೆ ಕೊಯ್ಯಿಂದ ಬೊಕ್ಕ ದೆನ್ನೊಂಜಿ ಸೋಕುದ ಕುಂಟುಡು ಪಾಡ್ತು ಪುಂಟುಂದಂಡ ಒಂದು ತೂಲಿತ್ತೆ ಸೋಕುಂಡು ಒಂದು ಒಂದು ಪ್ಯೂರ್ ಶುದ್ಧ ನಮಕ್ ನ್ಯಾಚುರಲ್ ತಿಕ್ಕುನ ಅಂಚಿತ್ನ ಒಂಜಿ ಫುಡ್ ಇಂಚಿತ್ನ ಪೂರ ತಿಕ್ಕುಂಡ ನಮಕ್ ಈ ಮರ್ದಗ್ ಬೊಕ್ಕ ಎಲ್ಲೆ ಜೋಕ್ಲೆಗ್ ಪೂರ ಒಂದು ಬೆಸ್ಟ್ ಯೂಸ್ ಆಪುಂಡು. ಅಂಚ ದೆನ್ನ ಮುಟ್ಪರ್ತಿ ಇದು ಕೊಯ್ತು ನನ ಪುಂಟುತು ಒಂಜಿ ಕರಡಿ ಗಿಡ ಬರ್ದಿದ್ದು ಆತೆ ಬೇಲೆ ಇದಕ್ಕೆ ಮುಗಿಪುಂಡು ನಮ್ಮವು. ಅಂಚಿತ್ತೆ ಮುಟ್ಪರ್ತಿ ಕೊಯ್ಯಂದಿಲ್ಲ ಓ ಮುಟ್ಪರ್ತಿ ಕೊಯ್ಯಿಲ್ಲ ಇದನ್ನು ಇಂಚಲ ಕೊಯ್ಯಲ್ಲ ಇಂಚ ಕೊಯ್ಯಲ್ಲ ಓ ದೆನ್ನ ಈತು ಕೊಯ್ಯಲ್ಲ ಈತು. ಇಂಚ ಗಾಯ್ಸ್ ತುಂದಿತ್ತೆ ಬೇಲೆ ಪೂರ ಆಂಡ್ ಮಲ್ತದ ದೆಟ್ಟಿತ್ತೆ ಒಂಜಿ ಇರ್ತು ಒಂಜರ ಲೀಟರ್ ದಾತ ತಿಕ್ಕು. ಗಾಯ್ಸ್ ಇತ್ತೆ ಒಂದು ನೆಯ್ ಪೂರ ದೆತ್ತು ತಾಂಡ್ ಅವ್ವಾಯಿನಿರ್ತ ಬುಕ್ ಎಂಕೆಲಿಗೆ ಒಂದು ಎದಿದಾತ ಒರಿತ್ತಿತ್ತುಂಡು. ದೆನ್ ಇಂಚ ಚಾಮರ್ ಒಂದು ಹೋಯ್ತಾ ಬಾರಿತ ಬಲ್ಲಿಟ್ ಇಂಚ ಕಟ್ಟದಿರ್ತ ಒಂದು ಮುಲ್ಪರ್ತ ದೆತ್ತನೆ ಎಂಕಲ ಮುಲ್ಪನೆ ಬತ್ತದ ಪೂರ ಕುಳ್ಳುತು ಐಟಿತ ರಾಣಿಜ್ಜಿ ರಾಣಿತೆ ಮುಲ್ಪ ಸೂತೆ ಟಿಕೆಟ್ ಉಂಡು ನಾನಲ್ಲ ಅಂಚ ದೆನ್ನು ಮೂಲು ಬುಡ್ತು ಬುಡ್ಕ ದೆಕ್ ಬತ್ತು ಕುಳ್ಳುಂದಂಡ ಮೂಲೆ ಬತ್ತು ಕುಳ್ಳು ಅಂಡ 100% ಶೋರ್ ಅತ್ತವು. ದಾಯೆ ಪಂಡ ಒಂದು ಎಂಕಲ ಫಸ್ಟ್ ಟೈಮ್ ಇಂಚ ಒಂದು ಎಕ್ಸ್ಪೆರಿಮೆಂಟ್ ಮಲ್ಪುನ ಇತ್ತೊಂದು ಕುಳ್ಳುಂದಂಡ ಎಂಕಲೆಗ್ಲ ದೆನ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಪುಂಡು ಇಂಚ ಮಂತಿನ ಒಂದು ಕುಳ್ಳುಂದು ಪಂಡತೆ ಇತ್ತೆ ಪೂರಾಲ ಕುಳ್ಳುದಿತ್ತ ಇತ್ತೆ ಅನು ಅಂತೆ ಪತ್ತಿತ್ತು ದೆಕ್ ಬುಡ್ಪೇನಂಡಿ ಅಂಚೇನು ಪಂಡ ಅವು ಕುಟ್ಟು ಒಂದು ಅಂಡ ಇತ್ತೆ ಪಂಡಿತ ಗೊತ್ತಾವುಜಿ ಕುಟ್ಟುದುಲ ಗೊತ್ತಾವಡು ಪಂಡತ್ ಮಲ್ಪುಂದು ಇತ್ತೆ ಮೆಲ್ಲ ಪತ್ತೊಂದುಲ್ಲೆ ಅಣ್ಣನ ಕಣ್ಣು ಕುಟ್ಟುದು ಎಂಕ್ ಡೌಟಿಯಾ ವೆರಿ ಗುಡ್ ಅವು ಏನು ಮಂಡೆ ನಿಕ್ ತುಗ ಓಡಿ ಓಡಿ ಬಿಟ್ಟಿನಿ ಕುಟ್ಟುದಂಡ ಎಜ್ಜಿ ಕುಟ್ಟುದಿಜಿ ಕಣ್ಣು ಕಣ್ಣು ಹೋಯಿನ ಓಡು ಒಂದು ತುಳಿ ಕುಟ್ಟುದಂಡ ಓಡಿ ಕುಟ್ಟು ಇದು ಉರಿಯೊಂದು ನನಗೆ ಅವು ಚೂರು ಬರ್ತಾದ ಉರಿಪುನ ಅಪ್ಪಗನ ಗೊತ್ತಾವುಜಿ ಏನ್ ಪಡುತ್ತೆ ಪನ್ನೊಂದು ಕೈ ಬಾಡು ಚಿಕ್ಕ ಆ ಸುಂಬೆಡ ಪಣ್ಣ ಬೇಲೆ ಪೂರ ಆತಲ ಐನ್ ಮುಟ್ಟಿರ ಬೋರ್ಚಿಂದೆ ಈ ಮುಟ್ಟಿರ ಬೋತು ಕುಟ್ಟ ಅಂತ ಗೊತ್ತೆ ಇತ್ತೆ ಕಣ್ಣದ ಸೆರೇಕ ಕುಟ್ಟುದು ನಂಬೇನ ಎಲ್ಲ ಎಲ್ಲ ತೋಜಪ್ಪ ಎಲ್ಲ ಗೊತ್ತವ ಅವಳ ಕಣ್ಣದ ಬರೀಕ್. ಗಾಯ್ಸ್ ಇತ್ತ ಮ್ಯಾಟ್ರ್ ದಾತ ಬಂಡ ಇತ್ತ ರಾಣಿ ಬುಡ್ನಾಗ ಓ ಇಂಚ ಸುತ್ತನೆ ರಾಂಡ್ ಅಂಡ ಓ ಮೂಲನೆ ರಾವಂದಿತ್ನ ತೋಜಿನ ಎಂಕಲಿಗೆ ಇತ್ತೆ ಬತ್ತದ ಇಟ್ಟೆ ಕುಳ್ಳು ಇತ್ತೆ ಒಂಜಿ ಚಾಪಾರಣ ಎಂಕಲ ಚಾಪಾರ್ ತಾದ್ ಬಾತು ತೂಕ ಓಲ ಮಿನಿ ರಾಣಿ ಮಿನಿ ತೋಜಿನ ಅಂದ ತೋ ತಿಕ್ಕ ಜಿಂದಂಡಲ ತೊಂದರೆ ಹೆಜ್ಜಿ ಅವು ಓಲ ಮಿನಿ ಸುತ್ತಮುತ್ತನೆ ಕುಳ್ಳು ನಾವು ಇತ್ತೆ ಮುಲ್ಪ ಸುತ್ತಮುತ್ತ ಪೂರ ರಾವಂದುಂಡು ಬೊಕ ಅವು ರಾಣಿತ ಸ್ಮೆಲ್ ಇತ್ತೋಲ ಮಿನಿ ಗೆಲ್ಲುಡು ಮಿನಿ ಕುಳ್ಳುದಿತ್ತನಂಡ ರಾಣಿತ ಸ್ಮೆಲ್ಗೆ ಪೋತ ಅವು ಅಲ್ಲೇ ಕುಳ್ಳುಪ ಅಂಚಾತ ಇತ್ತೆ ಎಂಕಲ ಬೇಲೆ ಪೂರ ಮುಗಿತುಂಡು. ಅಂಚ ಇತ್ತೆ ಎಂಕಲ ಒಂಜಿ ಫಸ್ಟಿಗೆ ಚಾಪರ್ ದುಂಬು ಕೋಲ್ಚಿಯತ ಎಂಕಲ ಇತ್ತಿಂತ ಕೋಲ್ಚಿಯ ಇತ್ತೇಡ ಎಂಕಲ ಕೋಲ್ಚಿಯ ತಿಂತ ಅಂಡ ಒಂದು ಎಂಕಲನೆ ಎತ್ತದ ಅಂತ ಎಂಕಲ ಒಂದು ಟ್ರೈ ಮಲ್ತೀಜ ಫಸ್ಟ್ ಟೈಮ್ ಒಂದು ಫಸ್ಟ್ ಟೈಮ್ ಅಂಚಾತ ಫಸ್ಟ್ ಒಂಜಿ ಕೋಲ್ಚಿಯ ಟ್ರೈ ಮಲ್ಪ ಅವ್ವಾತ ಚಾ ಬಾರೊನ್ಪ ಈಡೆಗ್ ಚಪ್ಪೆ ಆಪುಂಡು. ಅಂದ್ ಇತ್ತೆ ಚಾ ಚಪ್ಪೆ ಅವು ತೊಂದರೆ ಅಜ್ಜಿ ಎಂಕಲ ಕೋಲ್ಚಿಯ ಟ್ರೈ ಮಲ್ತಂದುಲ್ಲ ತುಲೆ ಎಂಚುಂಡು ಸೋಣ ಕೊರಿಯಾ ಗಾಯ್ಸ್ ಇಂಚದಲ್ಲ ಎಡ್ಡುಂಡು ಅಣ್ಣನ ಕಣ್ಣು ತುಲಿ ತುಗರ ಬಲಗೆ ರಿಯಾಕ್ಷನ್ ಬನ್ನಿ ಅತ್ತೆ ಅವತ್ತು ಬುಗು ಒಂದು ಕಿಯಾನ ಹಾ ಸೂಪರ್ ಸೂಪರಾ ಹಾ ಏನು ಮಾಡೋದು ಎಂತ ಎಂಕೋರು ಏನು ಚಿಂತೆ ಫೈನಲಿ ರಾಣಿ ಬತ್ತಂಡು ಈಡೆಗೆ ಮೂಲ ರಾವಂದುಂಡು ಏಕಟ್ ಬುಡ್ನಾಗ ಅವು ಓಂಡ್ಯಾ ಓಂಡ್ಯಾ ಮೂಲಿ ಇರ್ನ ಪಿರವು ಹೇ ಮುಟ್ಟುರ್ಜಿ ಮರ್ರಿ ಓಂಡ್ಯಾ. ಗಾಯ್ಸ್, ಒಂದು ಎಕಟ್ ದೆಟ್ಟು ಕುಳ್ಳುದಿತ್ತನ ದೆಣ್ಣೆಂಕಲ ಮೂಲ್ದು ಈರ್ತಿತ್ತ. ಇತ್ತೆ ಎಂಕಲ ಚಾ ಪರ್ತ ಬಣ್ಣಗ ದೆಟ್ಟು ಪಟ್ಟ ಪಸೆ ಇಜ್ಜಿ, ಪೂರ ಪರ್ತ ಮುಗಿತದ. ದೆಟ್ಟಿತೆ ತೂವಲಿ, ದೆಟ್ಟು ಕೋಲ್ಚಿ ಎರ್ತ ಜಾಸ್ತಿ ದೆಟ್ಟಿತೆ ತೊಡುವೆ ಬತ್ತದಂಡೆ. ದೆಟ್ಟಿತೆ ತೊಡುವೆ ಉಂಡು, ಬುಕ ಕೋಲ್ಚಿ ಉಂಡು, ಬುಕ ಮೂಲು ಕೆಲೆಂಜಿಲು ಉಂಡು, ಕೆಲೆಂಜಿಲು ಉಂಡು. ಮೂಲು ದೆಟ್ಟು ಉಂಬುಲಿ ಮಾತ್ರ ಬಾಕಿ, ಬಾಕಿದ ಪೂರ ಉಂಡು. ಮೂಲು ಮೀಟಪ್ ಅಂತದ ಪೂರ. ಓ ಮೂಲು ತೂವಲಿ, ಹ್ಯಾಕಿ ಇನ್ನು ತೋರ್ಪುನಗ ಬಲಿಪುಣತೆ. ಅವು ಕ್ಯಾಮರಾಗೆ ಬರೊಂದಿಜ್ಜಿ. ಗಾಯ್ಸ್, ಓ ಮೂಲೊಂಜಿ ಎಲ್ಲ ಗ್ಲಿಮ್ಸ್ ಒಂಜಿ ಏನು ರೆಕಾರ್ಡ್ ಮನ್ಪರೆ ತೂನಗ ಅವು ರಾತ್ಪೋಂಡು. ಪಂಡ ಎಂಕಲ ಮೂಲು ದೆನ್ನು ಏರಿನ ಕಟ್ಟದಿತ್ತ, ಅದಕ್ಕೆ ಅವಿತ ಇಟ್ಟು ಬತ್ತು ಕುಳ್ಳೊಂದುಲ್ಲ. ಏಕಟೆ ಓಳು ಕೊಯ್ತಿತ್ತು, ಅಲ್ಪ ಐತೆ ಜಾಸ್ತಿ ಉಲ್ಲ. ಇಡೆಗ್ ಬತ್ತು ಕುಳ್ಳುಳ ಯಾಕಂದ್ರೆ ರಾಣಿ ಉಂಡದ, ರಾಣಿಗೆ ಪೆಟ್ಟಾತಜಿ ಇಂತೆ ರಾವೊಂದುಂಡು ಅಂಚೆಂಚಿ ನನ್ನ ದೆಟ್ಟು ಕುಳ್ಳು ದೆಟ್ಟೆ. ಗಾಯ್ಸ್, ಬೊಕ್ಕ ಒಂಜಿ ಕೋಲ್ಚಿ ಅದೇತದ. ಎಂಕಲ ದಾದ ಎಕ್ಸ್ಪೀರಿಯನ್ಸ್ ಮಲ್ತ ಬಂಡ ನನ್ನ ಕೋಲ್ಚಿ ಅದ ಇಪ್ಪರೆಗ್ ಪೋಡಿ ಕೊಡನಿಜ್ಜಿ. ದಾಗ್ ಬಂಡ ಅವು ಮಲ್ಲ ಕುಟ್ಟುಜಿ, ಕುಟ್ಟುಂಡಲ ಮಲ್ಲ ದಾಲ ಬೇನೆ ಆಪುಜವು. ಕುಟ್ಟು ಕುಟ್ಟುನ ಇಂಚ ಆಪುಂಡು ಗೊತ್ತನಾ? ಇಂಚದಲ್ಲಿ. ಊರ ತೂಕೆ. ಸರಿನಾ? ಹ್ಮ್. ಫುಲ್ ಜೋಸ್ ಇತ್ತು. ಕುಟ್ಟಿನ ಮಲ್ಲ ಬೇನೆ ಆಪುಜಿ. ಪಂಡ ಈ ಕಣ್ಣದ ಬರಿಗೆ ಪೂರ ಕುಟ್ಟುನಂಡ ಬಾಪುಂಡು, ಬುಕ್ಕ ಕೈಕ್ ಪೂರ ಕುಟ್ಟುನಂಡ ಬೇನೆ ಆಪುಜಿ. ಎನ್ನ ಇನ್ನೊಂಜಿ ಕೈಕ್ ಕುಟ್ಟುತ್ತಿತ್ತು, ಇತ್ತೆ ಗೊತ್ತೇ ಅವನಿಜ್ಜಿ. ಬುಕ್ಕ ಎನ್ನ ಒಂಜಿ ಫೈನಲ್ ವರ್ಡ್ ಆಯ್ತ ಪಂಡ, ಏಪಲ ಪನ್ಪೆ, ನಮ್ಮ ಚೀಯತ ಒಂಜಿ ಒಕ್ಕೆಲ್ನ ದೆತ್ತಂದಂಡ ಇನ್ನ ಇಲ್ಲಡೇನ್ ಲಗಡಿ ಕೊರಿಯದಂಡ, ಐಕೊಂಜಿ ಇಲ್ಲಡೆಲ ಮಲ್ತು ಕೊರ್ಲೇಂದು. ಅಂಚಾದಿತ್ತೆ ಎಂಕಲ ಮುಲ್ಪ ದೆತ್ತದಿತ್ತದೆನ್ನು ಎರಿ ತೋಜೊಂದಿಪ್ಪು. ಅಂಚ ಎರಿನ ದೆತ್ತದಿತ್ತ ಅಂಡ ಎರಿನ ಉಪವಾಸ ಕಟ್ಟತೆ. ಎರಿನ ದೆತ್ತದಿತ್ತ, ಇತ್ತೆ ಎರಿನ ಉಪವಾಸ ಕಟ್ಟದೈಕ ಅಂಚೆನೊಂಜಿ ಇಲ್ಲಡೆಲ ಮಲ್ತು ಕೊರ್ತ. ಇತ್ತೆ ರಾಣಿಲ ಉಂಡು ಅಲ್ಲೇ. ಇತ್ತೆ ಇಟ್ಟು ಕುಳ್ಳು ಇಜ್ಜಿನಂಡ ಇಟ್ಟು ಬಾಕಿ ನೈನ್ ಪೂರ ಬರ್ತವು ಪೋವು. ಅಂಚ ಇತ್ತೆ ಎಂಚ ಆಪುಂಡು ಅಂತ ನಾನು ಎಲ್ಲ ಮೇರೆ ಕಾಲ್ ಮಲ್ತ ಕೇನ್ಕೊ. ಇತ್ತೆ ಮುಲು ಉಂಬುಲಿಲ್ಲ ಬತ್ತುಂಡು, ಇತ್ತೆ ಪೂರಲ ಬತ್ತ ಮುಲು. ಇತ್ತೆ ಕೆಲಂಜಿ ಜಾಸ್ತಿ ಇತ್ತೆ ಮುಲು ಉಂಬುಲಿ ಚಂದುಂಡು. ಮೀಟಪ್ ಅಂಡ್ ಇತ್ತೆ ಪೂರ ಅಂಡು. ಇತ್ತೆ ನಾನು ಇಲ್ಲಾಗ ಪೋಯ್. ಗಾಯ್ಸ್, ಈ ವಿಡಿಯೋ ನಿಗಳಿಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಅಂಚನೆ ಚಾನಲ್ಗೆ ಪೊಸಬ್ಬರಾತಿತ್ತು ನಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪನ ಮರಪೊರ್ಚಿ. ಅಂಚನೆ ಕೊಡೊಂಜಿ ವಿಡಿಯೋ ತಿಕ್ಕುವೆ. ನಮಸ್ಕಾರ.